ಮಾತೆರೆಗ್ಲ ಸೊಲ್ಮೆಲು ಇನಿ ನಮ್ಮ ಶೇರ್ ಮಾರ್ಕೆಟ್ದ ಬಗ್ಗೆ ನಾನೊಂತೆ ತೆರೆಯೋನಂಚಿನ ಪ್ರಯತ್ನ ಮಲ್ಪಗ ಸುರುಕಾದ ನಿಕ್ಲು ಎಂಕ್ಲೇನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲಿ ಅಂಚನೆ ಈ ವಿಡಿಯೋನ ಮಾತೆರೆಗ್ಲ ಶೇರ್ ಮಲ್ತದೆ ಎಂಕ್ಲೆಗೆ ಪ್ರೋತ್ಸಾಹ ಕೊರಲೆ ನನಾತ್ ವಿಡಿಯೋ ಮಲ್ಪರೆ ಎಂಕ್ಲೆಗೆ ಉಮೇದು ಬರ್ಕೊಂಡು ಶೇರ್ ಮಾರ್ಕೆಟ್ದ ಬಗ್ಗೆ ಮಾತೆರೆಗ್ಲ ಗೊತ್ತುಂಡು ಯಾನಿ ತೀರಿಪೆ ಆಂಡ ಶೇರ್ ಮಾರ್ಕೆಟ್ಗೆ ನಾಮ ಕಾಸು ಇನ್ವೆಸ್ಟ್ಮೆಂಟ್ ಮಲ್ಪೊಡುಂದಂಡ ನಮಕ್ ಸುರುಕಾದ ದಾದಬೋಡು ಶೇರ್ ಮಾರ್ಕೆಟ್ ನಮ್ಮ ಶೇರ್ನ ಬೈ ಮಲ್ಪೊಡುಂದಂಡ ಶೇರ್ನ ಸೇಲ್ ಮಲ್ಪೊಡುಂದಂಡ ನಮಕ್ ಮುಖ್ಯವಾದ ಬೋಡ ಏನಂಚೆ ನಾವು ಒಂಜಿ ನಮ್ಮನ ಸೇವಿಂಗ್ ಅಕೌಂಟ್ ಬ್ಯಾಂಕ್ಡ್ ಒಂಜಿ ಅಕೌಂಟ್ ಬೋಡು ಐದು ಬೊಕ್ಕ ನಮ್ಮಡ ಟ್ರೇಡಿಂಗ್ ಅಕೌಂಟ್ ಬೋಡು ಐದು ಬೊಕ್ಕ ಡಿಮೆಟ್ ಅಕೌಂಟ್ ಬೋಡು ಟ್ರೇಡಿಂಗ್ ಅಕೌಂಟ್ ಬೊಕ್ಕ ಡಿಮೆಟ್ ಅಕೌಂಟ್ ನಿಕ್ಲೆಗ್ ಸ್ಟಾಕ್ ಬ್ರೋಕರೇಜ್ ದಕ್ಲೆಲ್ಲ ಮಲ್ತು ಕೊರ್ಪೇರು ಇಜಿಂದಂಡ ಆನ್ಲೈನ್ ಝೀರೋದ ಅನ್ನುಂಡು ಅಪ್ಟಾಕ್ಸ್ ಅನ್ನುಂಡು ಇಜಿಂದಂಡ ನಿಕ್ಲೆಗ್ ಅವಲ ಬಂಗ ಆಪುಂಡು ಸೀದಾ ICICI ಬ್ಯಾಂಕ್ పోయారందన్న నిక్లేగా అవులే సేవింగ్ అకౌంట్ల మల్పేరు డిమెట్ అకౌంట్ల మల్పేరు ట్రేడింగ్ అకౌంట్ల మల్పేరు నిక్లే నీరు ಮೂಜಿ ನಮ್ಮನದ ಅಕೌಂಟ್ ದಾದಕ್ಕೆ ಬೋಡು ಪನ್ಪುನಂಚಿ ಮೂಜಿ ನಮ್ಮನಿದೆ ಪಂಡಂದ್ರೆ ಫಸ್ಟಿಗೆ ನಮ್ಮ ದುಡ್ಡು ನಮ್ಮ ಸೇವಿಂಗ್ ಅಕೌಂಟ್ಗೆ ಪಾಡ್ಬ ಅಲ್ಪರ್ದ ಬೊಕ್ಕ ನಮಗೆ ಶೇರ್ ಒಂಜಿ 10,000 ಶೇರ್ ಬೈ ಮಲ್ಪರೆ ಉಂಡಂಡ ಅಲ್ಪರ್ದ ದುಡ್ಡು ಗೆತ್ತದ ನಮ್ಮ ಟ್ರೇಡಿಂಗ್ ಅಕೌಂಟ್ಗೂ ಪಾಡ್ಬ ಅಲ್ಪ ನಮ್ಮ ಬೈ ಮಲ್ತನಂಚಿನ ಶೇರ್ ಬತ್ತದು ಡಿಮೆಟ್ ಅಕೌಂಟ್ ಉಪ್ಪುಡು ಅಲ್ಪರ್ದ ಬೊಕ್ಕ ನಮಗೆ ಸೇಲ್ ಮಲ್ಪೊಲಿ ಬೈ ಮಲ್ಪೊಲಿ ಏನ ಬಡನು ಮಲ್ಪೊಲಿ ಸುರುಕಾದು ಶೇರ್ ಮಾರ್ಕೆಟ್ಗೆ ಜಾಯಿನ್ ಆವಡಂಡ ನಮ್ಮಡ ಡಿಮೆಟ್ ಅಕೌಂಟ್ ಬೊಕ್ಕ ಟ್ರೇಡಿಂಗ್ ಅಕೌಂಟ್ ಬೊಕ್ಕ ಸೇವಿಂಗ್ ಅಕೌಂಟ್ ಬೋರ್ಡು ಮುಂದಕ್ಕೆ ಏನ ಮಾತಾ ಬೋರ್ಡು ಅವು ಪೂರ ನಿಕ್ಲಿಗೆ ಆನ್ಲೈನ್ ತಿಕ್ಕುಡು ಆಧಾರ್ ಕಾರ್ಡ್ ಫೋಟೋ ನಿಕ್ಲೇನ ಬೊಕ್ಕ ವಾ ರೀತಿ ಈ ಡಿಮೆಟ್ ಅಕೌಂಟ್ ಮಲ್ಪುನು ಪ್ರತಿಯೊಂದು ಮಾಹಿತಿಲ್ಲ ಆನ್ಲೈನ್ ನಮಕ್ ತಿಕ್ಕುಂಡು ಬೊಕ್ಕ ಏನ ಪಂಡಂದ್ರೆ ನಮ್ಮ ಡಿಮೆಟ್ ಅಕೌಂಟ್ ಮಲ್ತಂದಂಡ ಐಕು ವರ್ಷಗೂ ಈತಂದು ಬ್ರೋಕರೇಜ್ ಚಾರ್ಜ್ ತಾಗುಂಡು ವರ್ಷಗೂ ದಯಪಂಡ ನಮ್ಮ ಅಕೌಂಟ್ ಹಾಕ್ಲೆ ಮೇಂಟೆನ್ಸ್ ಮಲ್ತದ ದೀಪೇರು ಅಂಚನೆ ನಮಕ್ ಏನ ಸ್ಟಾಕ್ ನಮ್ಮ ಬೈ ಮಲ್ಪೊಲಿ ಸೇಲ್ ಮಲ್ಪೊಲಿ ಹೋಯ್ತು ಐತ ಫ್ಯೂಚರ್ ಏನುಂಡು ಪ್ರತಿ ಒಂಜೆಲ್ಲ ನಮಕ್ ಇಮೇಲ್ ಮುಖಾಂತರ ನಂಕ್ ಹಾಕ್ಲಿ ಇನ್ಫಾರ್ಮೇಷನ್ ಕೊರೊಂದಿ ಪೆರು ICICI ಬ್ಯಾಂಕ್ ದಕ್ಲ ಅದಕ್ಕೆ ಹೋಯ್ತು ನಮ್ಮ ಡಿಮೆಟ್ ಅಕೌಂಟ್ ಮಲ್ಪ ಪ್ರತಿಯೊಂದು ಮಾಹಿತಿಲ್ಲ ನಮಕ್ ಹಾಕ್ಲಿ ಕೊರ್ಪೆರು ಇಂಚಿನ ಬೈ ಮಲ್ಪೊಲಿ ಈತ ಸಮಯಗೂ ಬೈ ಮಲ್ಪೊಲಿ ಪನ್ಪುನಂಚಿನ ಡಿಮೆಟ್ ಅಕೌಂಟ್ ಬೊಕ್ಕ ಈ ಮೂಜಿ ಅಕೌಂಟದ ಒಟ್ಟಿಗೆ ನಮಕ್ ಎಜುಕೇಷನ್ ಭಾರಿ ಅಗತ್ಯವಾಯಿನಂಚಿತ್ನ ನಮ್ಮಡ ಏತ್ ದುಡ್ಡುಂಡು ಐನು ಸರಿಯಾಯಿನಂಚಿನ ಜಾಗಡ್ ಪಾಡುಂಡ ನಮಕ್ ಸುರುಕಾದ ಐತ ಬಗ್ಗೆ ನಾಲೆಜ್ ಬೋರ್ಡು ಐತ ಬಗ್ಗೆ ಗೊತ್ತು ಬೋರ್ಡು ಶೇರ್ ಮಾರ್ಕೆಟ್ ಪಂಡದಾದ ಕಂಪನಿ ಪಂಡದಾದ ಪ್ರತಿಯೊಂದಿಲ ಗೊತ್ತಿತ್ತಂಡ ಮಾತ್ರ ಇಜಿನಂಡ ಏರಗಂಡಲ ಒಂಜಿ 10,000 ರೂಪಾಯಿ ಕೊರಿಯಂದಂಡ ಆಗ ಐನು ಏನ ಮಲ್ಪುನ ಪನ್ಪುನಂಚಿನ ನಾಲೆಜ್ ಮೀನಿಜಿಂದಂಡ ಆ 10,000 ಐನು ನಿಮಿಷದ ಆಯ ಖರ್ಚು ಮಲ್ತು ಬಿಡ್ಪೆ ಅವೇ ಆಯಗ ನಾಲೆಜ್ ಇತ್ತಂದಂಡ ಆ 10,000 ಆಯೆ ಒಂಜಿ ವರ್ಷಡು 10 ಲಕ್ಷ ಮಲ್ತಿಲ್ಲ ಕೊರುವೆ ಪ್ರತಿ ಒಂಜಕ್ಲ ಕಾಸು ಮಲ್ಪೊಡುಂದಂಡ ಮಾತಾಡಿದ ದುಂಬು ನಮ್ಮಡ ಇಪ್ಪುನಂಚಿನ ಕಾಸನ್ನು ನಮ್ಮ ಓಲು ಇನ್ವೆಸ್ಟ್ಮೆಂಟ್ ಮಲ್ಪೊಡು ಅವೇನು ದಾದ ಮಲ್ಪೊಡು ಒಂದು ಪೂರ ತೇರಿಯೊಡುಂದಂಡ ನಮಕ್ ನಾಲೆಜ್ ಬೋರ್ಡು ನಮಕ್ ವಿದ್ಯಾಭ್ಯಾಸದ ಅಗತ್ಯ ಉಂಡು ಅಂಚಂದು ನಮ್ಮ ಶಾಲೆ ಪೋಡು ಒಂದು ಹತ್ತು ನಮ್ಮ ಆನ್ಲೈನ್ ಮುಖಾಂತರ ಆದಿಪ್ಪು ಯೂಟ್ಯೂಬ್ ಮುಖಾಂತರ ಆದಿಪ್ಪು ಪ್ರತಿ ಒಂಜೆಲ್ಲ ಕಲ್ಪನಂಚಿನ ಅವಕಾಶ ಉಂಡು ದಯಪಂಡ ನಮ್ಮ ಬೊಚ್ಚನ್ನೇನು ಪೂರ ಯೂಟ್ಯೂಬ್ ಉಡುತ್ತುಪ್ಪ ಐನು ಉನ್ನೇನು ತೂದು ಟೈಮ್ ವೇಸ್ಟ್ ಮಲ್ಪ ಅಂಚನೆ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕಲ್ಪಲಿ ಎಂಕ್ಲೇನ ಈ ಚಾನಲ್ ನಿಕ್ಲೆಗೆ ಶೇರ್ ಮಾರ್ಕೆಟ್ ಬಗ್ಗೆ ಪನ್ಪ ಕುಡೊಂಜಿ ವಿಡಿಯೋದೊಟ್ಟಿಗೆ ಬೊಕ್ಕ ಮಾತೆರೆಗ್ಲ ಸೊಲ್ಮೇಲು ಸುರುಕಾದ ಎಂಕ್ಲೆನ ಚಾನಲ್ನ ಎರಡಲ ವಿಸಿಟ್ ಮಲ್ತೊಂದಿತ್ತಾರಂಡ ಎಂಕ್ಲೆನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ನಮ್ಮ ಮಾತೆರ್ಲ ಸೇರ್ದು ಕಾಸು ಮಲ್ಪಗ ಕೋಟ್ಯಾಧಿಪತಿ ಆಕ